ನಮಸ್ತೆ ಮಾತೆರೆಗ್ಲ ವೆಲ್ಕಮ್ ಬ್ಯಾಕ್ ಟು ವಿನು ಶೆಟ್ಟಿಸ್ ಕಿಚನ್. ಕರಂಡೆದ ಒಂಜಿ ಉಪ್ಪಡ್ ಪಾಡ್ಗೈನಿ. ಕರಂಡೆದ ಉಪ್ಪಡ್ ಪಂಡ ಬಾರಿ ನಮ್ಮ ಅಪರೂಪದ ಉಪ್ಪಡು ಬೊಕ್ಕ ಬಾರಿ ಟ್ರೆಡಿಷನಲ್ ಉಪ್ಪಡೊಂದು ಪಣ್ಣ ಗುಡ್ಡೆಡು ಕಾಡುಡು ಸಿಕ್ಕುನಂಚಿನ ಒಂಜಿ ವಸ್ತು ಕರಂಡೆ ಪನ್ನಗ ಒಂದು ಕರಂಡೆದ ಉಪ್ಪಡು ಏತು ಸಮಯ ಎಲ್ಲ ಸ್ಟೋರ್ ಮಲ್ತು ದಿವೋಲಿ ಹೆಲ್ತ್ಗ್ಲ ಬಾರಿ ಎಡ್ಡೆ ದುಂಬುದ ಮತ್ತು ನಮ್ಮ ಅಜ್ಜ ಅಜ್ಜಿನಗನ ಕಾಲದ ಪರಾತ್ ಮತ್ತು ಈ ರೆಸಿಪೀಸ್ ಮತ್ತು ಮಸ್ತ್ ಮೀನಿಂಗ್ ಇತ್ತಿನ ಪನ್ನಾಗ ಇಮ್ಯುನಿಟಿ ಬೂಸ್ಟ್ ಮಲ್ಪುನಂಚಿನ ವಿಟಮಿನ್ ಸಿ ರಿಚ್ ಕರಂಡೆ ಕುಕ್ಕು ಉಪ್ಪಡು ಓಲ ಪುಳಿ ಇತ್ತಿನಂಚಿನ ಬಾರಿ ಎಡ್ಡೆ ಹೆಲ್ತ್ಗೆ ದುಂಬ ಮತ್ತು ಮಲ್ಲ ಒಂಜಿ ಪುಡ ಹಿಡ್ಕಂತದ್ದು ಬುಲಿಯದ ಕರಂಡೇನು ಉಪ್ಪಡು ಪಾಡು ಸ್ಟೋರ್ ಮಲ್ತದಿ ಒಂದಿತ್ತೇರು ನಮ್ಮ ಇಲ್ಲಡ್ಲ ಪಾಡೊಂದಿತ್ತೇರು ಕರಂಡೆದ ಗಿಡಲ ತೋಚವ್ಯಾನು ಎಂಕೊಂತೆ ಲತ್ತು ಕರಂಡೆ ಸಿಕ್ಕಂಡು ಪನ್ನಾಗ ಬುಲೇದು ಸಿಕ್ಕದಜ್ಜಿ ತ್ಯಾಪಿನ ಪೊರ್ತು ಕರಂಡೆ ಇಂಚ ಪುದೇಲ್ ಪನ್ಪೇರು ಕರಂಡೆದ ಆ ಪುದೇಲ್ಡು ಇಪ್ಪುನಂಚಿನ ಕರಂಡೆ ಎಲ್ಲಿ ಉಂಡು ಆಯ್ನಾತ್ಯಾನು ಕಂತದು ತೋಜದೆ ನಿಗಲಿಗೆ ಕರಂಡೆ ಪುಳಿ ಒಂಜಿ 2-3 ಪುಂಡಿ ತಿಕ್ಕದಂಡಿ ಇಂಕ್ ಅವೇನಿ ಅನ್ ಕಂತದು ಹದ ಬೆಚ್ಚ ನೀರು ಪಾಡ್ದು ದೆಕ್ಕದು ಇತ್ತೆ ಬರಣ್ಣೀಡು ತೆರಂಟರೆಗೆ ಉಪ್ಪು ಪಾಡ್ದು ದಿಂಜ ದೀಪೇನು ಒಂದೇನು ಒರೆಸೋಡು ಲೆಕ್ಕೊಡಾಂಡ ಯಾನು ಕುಕ್ಕುದ ಮುಡಿ ಮಾತಾಂಡ ಒರೆಸೋದು ಪಾಡುವೇರಿ ಯಾನ್ ಪನ ಒಂತೆ ಪಾಡ್ನು ಕ್ವಿಕ್ ಅದು ಪನ್ನ ಇನ್ಸ್ಟಾ ಲೆಕ್ಕ ಅಂಚಾದು ಒಂತೆ ಪಾಡ್ನೇಟ್ ಹಸ್ರು ಅದು ಒರೆಸೂಜಿ ನಿಕ್ಕುಲು ಒರೆಸೋದು ಪಾಡ್ಲೆ ಇಟ್ಟು ಗಮ್ಮು ಉಪ್ಪುಂಡು ಸುಣ್ಣೆ ಪನ್ಪೇರು ಅವು ಗಮ್ಮು ಆಯ್ತಾ ಪೋಡು ಪೂರ ಪಕ್ಕ ಕ್ಲೀನ್ ಆವಡು ಅಂತೆ ಗುಡ್ಡೆಡು ಧೂಳು ಮತ್ತು ಕುಲ್ಲು ದಿಪ್ಪುಂಡು ಅಂಚಾದು ಅವೇನು ವಾಶ್ ಮಲ್ಪೇನು ಅವೇನಿತ್ತೆ ಅನ್ ಕಲ್ಲುಪ್ಪು ಪಾಡ್ದು ತೆರಂಟರೆ ಪಾಡೊಂದುಲ್ಲೆ ಅವು 2-3 ದಿನ ದಿಂಡಯ್ಯ ಉಂಡು ಜಾಸ್ತಿ ದಿನ ಓಡ್ ಬಂದಿಜ್ಜಿ ಬೇಗ ಕರಂಡೆ ತೆರಂಟುಂಡು ಲತ್ತು ಬೊಕ್ಕ ಬುಲೇದಾಂಡ 2-3 ದಿನ ಅಟ್ಲ ತೆರಂಟುಂಡು ಅವು ಪಾಡುವೇರು ಇಮಿಡಿಯೇಟ್ ಪಾಡುವೇರು ಅವು ಉಪ್ಪಾಡು ದುಮ್ಮು ನಮ್ಮ ಇಲ್ಲಾಡು ಪಾಡೊಂದಿತ್ತೇರು ಇತ್ತೆ ಕರಂಡೇನೆ ತಿಕ್ಕುಜಿ ಗುಡ್ಡೆನೆ ಇಜ್ಜಿ ಕರಂಡೆದ ಮುದೆಲ್ಲ ಇಜ್ಜಿತೆ ಪುದೆಲ್ಲ ಇಜ್ಜಿ ಯಾನ್ ಬ್ಯಾಡಗಿ ಮುಂಚೆ ಒಂಜಿ 100 ಗ್ರಾಮ್ದ ಹತ್ತಿಗೆ ತೊಂದೆ ಯಾನು ಆತೆಯವು ಖಾರದ ಮುಂಚೆ ಗೊಡ್ಚಿ ಒಂಜಿ ಇಡ್ಲಿ ತಟ್ಟೆಡು ಹದಾತ ಸಾಸೆಮಿ ಉಪ್ಪಾಡ್ದ ಸಾಸೆ ಮೇಲೆ ಎಲ್ಲೇ ಬರ್ಪುಂಡು ಅವೇನು ಒಂಜಿ ತಟ್ಟೆ ಯಾನು ನುಂಗರದಿ ಒಂದುಲ್ಲೆ ಹದ್ದು ಮುಂಚಿದ ಪುರ ಕರೆಕ್ಟ್ಗೆ ತೊಂದೆ ಯಾನು ಪನ್ನ 3-4 ಪುಂಡಿ ಇಪ್ಪುನು ಕರಂಡೆ ಐಕೊಂಜಿ 1/4 ಟೀ ಸ್ಪೂನ್ ಓಮ ಪಾಡೊಂದುಲ್ಲೆ ಯಾನು ಜೀರ್ಣ ಗೆಡ್ಡೆ ಹಾಪುಂಡು ಓಮ ಬೊಕ್ಕ ಒಂಜಿ ತುಂಡು ಮಂಜೋಲು ಕೊಂಬು ಅವು ಇಲ್ಲಡೆ ಆತಿನ ಬೊಕ್ಕ ಐಕೊಂಜಿ ಚಮಚ ಅರ್ಧ ಚಮಚ ಪೆಪ್ಪರ್ ಪಾಡ್ದು ಯಾನು ನುಂಗರದಿ ಒಂದುಲ್ಲೆ 2-3 ತೆಂಬು ಬೂರೋಡು ನೆಕ್ ಸಮ ನುಂಗೋಡುಂದು ಮುಂಚಿಲ ಸಾಸೆ ಮೇಲೆ ನುಂಗೋಡು ಬೊಕ್ಕ ನುಂಗಿನೆ ಪರ ಹಾಪುಂಡು ಒಂಜಿ ಮಣ್ಣದ ಮಡಕೆಡಿ ಯಾನು ಪಾಟೆಡು ಉಪ್ಪು ನೀರು ಒಂದುಲ್ಲೆ ಪಣ್ಣಾಗ ಕಡೆವರೆಗೆ ನಂಗೆ ಉಪ್ಪು ನೀರು ಆವೋಡು ಕಲ್ಲುಪ್ಪು ಪಾಡ್ದು ಅಂತೆ ನೀರನ್ನು ಕೊದ್ದೆರದಿ ಒಂದುಲ್ಲೆ 1 ಲೀಟರ್ ನೀರು ಆತಿಯವು ನೀರು ಹದ್ದುಂಡು ಒಂದು ಕೊದ್ದಿದ ಏನೇ ಚಪ್ಪೆ ಆವೋಡು ಚಪ್ಪೆ ಏನೇ ನಮ್ಮ ಕಡೆವನಾಗ ಒಂದು ನೀರನ್ನು ಪಾಡ್ದು ಕಡೆ ಒಂದು ಚಪ್ಪೆ ದಿಪ್ಪೋಡು ಮಾತ್ರ ಮಣ್ಣು ದೆಟ್ಟು ಮಲ್ತಂಡ ಬಾಳಿಕೆ ಬರ್ಪುಂಡು ಉಪ್ಪಾಡು ಮಸ್ತ್ ಟೈಮ್ ದಿವೋಲಿ ಸ್ಟೋರ್ ಮಲ್ತದು ದುಮ್ಮು ಮತ್ತು ಬರಣ್ಣೀಡು ಪಾಡ್ದು ಕಟ್ಟದು ಅಟ್ಟೋಡ್ದು ಒಂದಿತ್ತೇರು ಉಪ್ಪಡ್ಲ ಪೆದ್ಮೇದಿನ ಮರ್ದಲ್ಲ ಭಾರಿ ಜಾಗ್ರತೆ ಮಿಕ್ಸಿ ಮತ್ತು ದೆಕ್ಕದು ಕಲ್ಲು ಗ್ರೈಂಡರ್ ಒವ್ವುಲ ದೆಕ್ಕದು ನುಂಗದು ಮತ್ತು ಬೆಚ್ಚನೆಡು ಪಾಡೋಡು ಇತ್ತೆ ಈ ನುಂಗುದಿನ ಸಾಸೆಮಿ ಮುಂಚಿನ ಮತ್ತು ಯಾನು ಪಜ್ಜಿಯೇ ಒಟ್ಟುಗ ಕಡೆ ಒಂದುಲ್ಲೆ ಒಂದು ರೋಸ್ಟ್ ಮಲ್ಪರೆ ಇಜ್ಜಿ ಕರಂಡೆದ ಉಪ್ಪಾಡುಗು ಈ ಉಪ್ಪಾಡು ಇಂಚೆನೆ ಪಾಡು ಕುಕ್ಕುದ ಮುಡಿತ ಅಪ್ಪಿ ಮುಡಿತ ಮತ್ತು ಇಂಚೆನೆ ಪಾಡ್ನು ಉಪ್ಪಾಡು ಆ ಟೈಪುಡೆ ಪಾಡೊಂದುಲ್ಲೆ ಟ್ರೆಡಿಷ್ನಲ್ ಟೈಪುಡು ಅಮ್ಮ ಪಾಡಿನ ಟೈಪುಡು ಒಂದೇನು ತೆರಂಟರೆ ಪಾಡ್ದಿನ ಒಂದು ಕರಂಡೆ ಏನಾತಂಡು ತೂಕ 3 ದಿನ ಆತಂಡು ಲಾಯ್ಕ್ ತೆರಂಟದಂಡು ಬೊಕ್ಕ ನೀರ್ಲ ಮೈದ್ದಜಿ ಯಾನು ಆ ಕಲ್ಲುಪ್ಪುದ ನೀರೇ ಒಂತೆ ಬುಡ್ತುಂಡು ಬೊಕ್ಕ ಒಂತೆ ನೀರನ್ನು ಯಾನು ಒಂದೇಟು ಮಣ್ಣದ ಕುತ್ಪೆ ಬನ್ಪೆ ರೈಟ್ ಯಾನು ಕೊದ್ದೆರದಿತ್ತೆ ಅವು ಇತ್ತೆ ಕಡೆವನಾಗ ಪಾಡ್ರೆ ಉಂಡು ಅಂಚಾದ ಹದ್ದು ಮಲ್ತದು ಐಕ್ ತಕ್ಕ ಬೋಡಾತಿನಾತ ನೀರು ಐಕ್ ತಕ್ಕ ಈ ನೆಟ್ಟೊಂತೆ ನೀರು ಉಂಡು ಉಪ್ಪುಲ ಪುರ ಪಾಡ್ದಿನ ಹದ್ದು ಆತಣಿ ಯಾನು ಇತ್ತೆ ಈ ತೆರಂಟು ದಿನ ಕರಂಡೆಗೆ ಕಡೆದು ಪಾಡೋಡು ಒಂದು ಸಿಂಪಲ್ ಅದು ಪಾಡು ಮಸ್ತ್ ಟೈಮ್ ಬರ್ಪುಂಡು ತುಂಬ ಅಟ್ಟೋಡು ಮತ್ತು ಅದು ಒಂದು ಇತ್ತೇರು ಇತ್ತೆ ಕರಂಡೇನೆ ಕಾಡೆ ಇಜ್ಜಿ ನಮ್ಮ ಅಜ್ಜಿನ ಇಂಚ ಒಂತೆ ಕಾಡು ಉಂಡು 4 ರೈಟ್ ಈ ಕರಂಡೆ ನಾಡ್ದು ಪಸಾತೀನಿ ಯಾನು ಅಮ್ಮನಿಲ್ಲಾಡು ನಮ್ಮಲ್ಪ ಉಂಡು ಅಂತೆ ಅವು ಕರಂಡೆದ ಪುದೆಲ್ಲ ತೋಜೆ ಒಂದಿತ್ತೆ ಮಿಕ್ಸಿನ ಯಾನು ಬೆಚ್ಚನೀಡು ಪುರ ದೆಕ್ಕದು ನುಂಗರದಿ ಇದಿತ್ತಲ್ಲ ಆಯ್ಕಾದು ಒಂತೆ ಪಾಡ್ನು ಅಂಚಾದ ಮಿಕ್ಸಿಡು ಕಡೆವರೆ ಪಾಡೋಲಿ ತುಂಬ ಮತ್ತು ಕಲ್ಲಡು ಕಡೆ ಒಂದು ಇತ್ತೇರು ನಮ್ಮ ಇಲ್ಲಾಡು ಬೊಕ್ಕ ಈ ಮುಂಚಿನ ಫಸ್ಟ್ಗೆ ಸಾಸೆಮಿ ಮತ್ತು ಪೊಡಿ ಮಲ್ತೋ ನೋಡು ಪಜ್ಜಿ
ಅವು ಫ್ರೈ ಮಲ್ಪರ ಇಜ್ಜಿ ಬೇತೆ ಬೇತೆ ಕೆತ್ತದ ಉಪ್ಪಾಡು ಪಾಡ್ನಾಂಡ ಮತ್ತು ಒಂತೆ ಫ್ರೈ ಮಲ್ಪೇರು ಪೊಡಿ ಉಪ್ಪಾಡಿಗೆ ಮತ್ತು ಒಂದೇಕ್ ಫ್ರೈ ಮಲ್ಪರ ಇಜ್ಜಿ ಮಂಜೊಲ್ದ ಕೊಂಬುನಿ ಆನು ಒಂಚೂರು ಗುದ್ದೋನ್ವೆ ಪನ್ನಾಗ ಅವು ಮಿಕ್ಸಿದ ಬ್ಲೇಡ್ ಇಜೆಂಡ ಕಟ್ಟಾವು ಬೈಕ್ ಹತ್ರ ಅದು ಒಂಚೂರು ಗುದ್ದೊಂದು ಇತ್ತೆ ಫಸ್ಟ್ಗೆ ನಾನು ಪೌಡರ್ ಮಲ್ತು ಮೀನು ಆಯ್ತ ಬೊಕ್ಕ ಉಪ್ಪು ನೀರು ಕೊದ್ಯದಿನೇನೆ ಒಂತೊಂತೇನೆ ಪಾಡ್ದು ಸಣ್ಣ ಕಡೆಯೋಡು ಸಣ್ಣ ಪನ್ನಾಗ ಒಂತೆ ತರಿ ತರಿ ಆಂಡಯ್ಯವು ಮಸ್ತ್ ನೈಸ್ ಬೊಡ್ಚಿ ತರಿ ತರಿ ಪೌಡರ್ ಇಯೋಂಡು ಒಂದು ಪೇಸ್ಟ್ ಆ ಉಪ್ಪಾಡ್ಗೆ ಅಂಚೆನೆ ಕಡೆಯವನು ಬೊಕ್ಕ ತುಲೆ ನೀರು ಪಾಡ್ದು ಆತ ಹದ ಕಡೆ ಉದ ನೀರು ಚಪ್ಪೆ ಹತ್ತಿನೇನು ಪಾಡ್ದು ಪಾಡ್ದು ಕಡೆದು ಈತ ಹದ ಕಂದೆ ಒಂದೇನಿತ್ತು ಅವು 2 ದಿನ ಕರಂಡೆಗೆ ಬೀರವೋಡು ಬೀರದು ಒಂಜಿ ದಿನ ಅಂಚೆನೆ ದೀಂಡಲ ಹಾಪುಂಡು ಇಜಿಂಡ ಬರೋಣ ಹಿಡ್ದು ದಿಂಜ ದೀಂಡಲ ಹಾಪುಂಡು 2 ದಿನ ಕರಂಡೆಗೆ ಈ ಮಸಾಲ ನಿತ್ಯಾನು ಮಿಕ್ಸ್ ಮಲ್ತೊಂದು ಉಲ್ಲೆ ಆ ನೀರು ಬೊಕ್ಕ ಯಾನು ಕೊದ್ಯ ದಿನ ನೀರ್ಲ ಹದ್ದಾತಂಡು ಒಂಚೂರು ನೀರು ಆಂಡಲ ಮಲ್ಲೇಜ್ ದಪ್ಪ ದಪ್ಪನೆ ದೀಲೆ ಒಂಜಿ ವೇಳೆ ಮಸಾಲ ಜಾಸ್ತಿ ಆಂಡಲ ಬೊಕ್ಕ ಐಕ್ ಈತೆ ಬೀರದ್ ಬೊಕ್ಕ ಕುಕ್ಕುದ ಮುಡಿ ಪಾಂಡಲ ಕೆತ್ತೆ ಪಾಂಡಲ ಹಾಪುಂಡು ಬೇತೆ ಮಸಾಲ ಒರಿಂಡ ಈತೆ ಎನ್ನ ಹದ್ದಾತಂಡು ಮಸಾಲ ಬೊಕ್ಕ ಮಸ್ತ್ ಜಾಗ್ರತೆಡು ಒಂದೇನು ಕಟ್ಟದು ದಿವೋಡು ಮಸ್ತ್ ವರ್ಷ ದಿವೋಲಿ ಅಮ್ಮ ಪಾಡ್ದಿನ ಮುಡಿತ ಉಪ್ಪಾಡು 4 ವರ್ಷ ಅಂಡು ದಾಲಾತು ಜವ್ ನನ್ನಲ ಪನ್ನ ಆತು ಕ್ಲೀನ್ ನೀಟ ಅದು ಗಾಳಿ ಪೋಂದಿನ ಕಾರು ಕಟ್ಟದು ದೀದು ಮಲ್ದೆ ರೈಕ್ ಪಾಡ್ಡ ಇಂಗ್ರೀಡಿಯೆಂಟ್ಸ್ ಅವು ನುಂಗುನ ಮತ್ತು ಇಂಪಾರ್ಟೆಂಟ್ ಇತ್ತೆ ತುಲೆ ಯಾನು ಈ ಉಪ್ಪಾಡಿಗೆ ಕಡೆಯವನೆಲ್ಲ ಪಾಡೋಲಿ ಹಿಂಗೆ ಯಾನು ಹಿಂಗನ್ನು ಮಾತ್ರ ಪೊಡಿಯತ್ತು ಹಿಂಗದ ಗಟ್ಟಿ ಬರ್ಪುಡು ಅವೇನು ಯಾನು ಇಂಚೆನೆ ಪಾಡೊಂದು ಉಲ್ಲೆ ಇಂಚೆನೆ ನಮ್ಮ ಉಪ್ಪಾಡ್ದ ಮಿತ್ತು ಪಾಂಡ ಬರಣಿದ ಮಿತ್ತಲ ಮುಚ್ಚಿದಿವನಾಗ ಮಸ್ತ್ ಕಮ್ಮಿನ ಹಾಪುಂಡು ಬೊಕ್ಕ ಚೂರ್ಲ ಹಾಳಾಪುಜಿ ಬೊಕ್ಕ ಚಂಡಿ ಸೌಂಟು ಮತ್ತು ಪಾಡ್ರೆ ಬಲ್ಲಿ ಸೌಂಟು ಆ ಬಾಜನ ಮತ್ತು ನುಂಗದೇ ತೆತ್ತೊಂದು ಇಪ್ಪುಡು ಭಾರಿ ಜಾಗ್ರತೆ ಮಲ್ತಂಡ ಉಪ್ಪಾಡು ಮಸ್ತ್ ವರ್ಷ ಬರ್ಪುಂಡು ಆಗ ಸ್ಟೋರ್ ಮಲ್ತೀಪಿನ ಕೆಲವು ಮತ್ತು ಮೆಥಡ್ ಉಂಡು ಹಳ್ಳಿದ ಅವಲ ಪನ್ಪೆ ನೆಕ್ಸ್ಟ್ ಯಾನು ಇತ್ತೆ ಹಿಂಗೆ ಅವು ನೀರು ಹಾಪುಂಡು ತನ್ನಾತಿಗೆ ಐತೊಟ್ಟು ನೀರು ಹಾಪುಂಡು ಮಸ್ತ್ ಕಮ್ಮೆನಲ್ಲ ಬರೊಂದುಂಡು ಅಮ್ಮ ಪಾಡ್ದಿನ ಟೈಪುಡೆ ಯಾನು ಕಮ್ಮೆನ ಬರೊಂದುಂಡು ನೆಕ್ ಒಗ್ಗರಣೆ ಬೋರ್ಡ್ ಬಂದು ಇಜ್ಜಿ ಕರಂಡೆ ದಿಪ್ಪಾಡುಗ ಅಂಡೆ ಯಾನು ಒಂಚೂರು ಒಗ್ಗರಣೆ ಮಲ್ತೊಂದು ಉಲ್ಲೆ ಕಮ್ಮೆನೋಗು ಬೊಕ್ಕ ಸಾಸೆಮಿ ಬೊಡ್ಚಿ ತಾರೆದೆಣ್ಣೆ ಪಾಡಿ ಯಾನು ಎಡ್ಮೆದೆಣ್ಣೆ ಪ್ಯೂರ್ ತಿಕ್ಕಂಡ ಭಾರಿ ಲಾಯ್ಕ್ ಐಕೆ ಯಾನು ಒಂಜಿ ಪುಂಡಿ ಬೆಳ್ಳುಳ್ಳಿ ಮಾತ್ರ ಪಾಡೊಂದು ಉಲ್ಲೆ ದಯಪನ್ನಾಗ ಸಾಸೆಮಿ ಬೊಕ್ಕ ಈ ಬೇರ್ ಸೊಪ್ಪು ಪೂರ ಪಾಂಡ ಕಜಿಪುಗೆ ಒಗ್ಗರಣೆ ಪಾಡ್ಲಿಕ್ಕೆ ಹಾಪುಂಡು ಕರಂಡೆಗೆ ಈತೆ ಪಾಡ್ನು ಒಗ್ಗರಣೆ ಬೋಡ ಅಂಡ ಮಾತ್ರ ಇಜಿಡ ಪಾಡೋಡು ಬಂದು ಇಜ್ಜಿ ಯಾನೊಂದೇನಿತ್ತೆ ಒಂಚೂರು ಚಪ್ಪೆ ಆಯ್ನೆ ಆ ಎಣ್ಣೆ ಒಗ್ಗರಣೆ ಒಂಚೂರು ಪಾಡ್ನೆ ದಯಪನ್ನ ಬೆಚ್ಚ ಬೆಚ್ಚ ಬೊಡ್ಚಿ ಬಂದು ಒಂದು ಕೆಂಪದು ಕಮ್ಮೆನದು ಲಾಯ್ಕಾತು ದಪ್ಪನೆ ದೀತೇನೆ ಕನ್ಸಿಸ್ಟೆನ್ಸಿ ಕರಂಡೆಲ್ಲ ಅಲ್ಪ ಅಲ್ಪ ಉಂಡು ಬೊಕ್ಕ ಈ ಒಗ್ಗರಣೆನೆ ಅನ್ನಕ್ಕೆ ಪಾಡಿ ಬೆಳ್ಳುಳ್ಳಿದೆಲ್ಲ ಕಮ್ಮೆನ ಭಾರಿ ಶೋಕ್ ಬರೋದು ಉಂಡು ಖಾಲಿ ಬೆಳ್ಳುಳ್ಳಿದ ಪಾಂಡ ಮಸ್ತ್ ಟೈಮ್ ಬರ್ಪುಂಡು ಬೊಕ್ಕ ಬೇರ್ ಸೊಪ್ಪು ಬೋರ್ಡ್ ಆಂಡ ಪಾಡೋಲಿ ಒಂದಕ್ಕೆ ಬೋರ್ಡ್ ಬಂದು ನೀಡಿಜ್ಜಿ ಅಗತ್ಯ ಇಜ್ಜಿ ಬೊಕ್ಕ ಒಂದೇನು ಸಮ ಮಿಕ್ಸಪ್ ಮಲ್ತದಂತೆ ಪೊರ್ತು ಮುಚ್ಚಿತಿದ್ದು ಯಾನು ಬರಣಿಗೆ ಅವೇ ಬರಣಿಗೆ ದಿಂಜದಿ ಒಂದು ಯಾನು ತೂಲೆ ಒಂತೆ ಪೊರ್ತಾಂಡು ಇತ್ತೆ ಸಮ ಮಿಕ್ಸ್ ಆತಂಡು ಒಯ್ತೊಂದುಂಡು ಕರಂಡೆ ಅರೆಪುನು ಮತ್ತು ಒಯ್ತೊಂದುಂಡು ಖಾರದ ಮತ್ತು ಈ ಬರೋಣಿ ಡಿಂಚನೆ ದೀಂಡ ಕುಂಟು ಕಟ್ಟದು ಸುಮಾರು ಸಮಯ ಬರ್ಪುಂಡು ಅಂಚ ಕರಂಡೆ ಪುಳಿತರ ಯಾರು ಉಪ್ಪಾಡು ತೋಜದೆ ನಿಗಲೆಗ್ ಲೈಕ್ ಮಲ್ಪ್ಲೆ ಬೊಕ್ಕ ಮಾತೆರೆಗ್ಲ ಒಂದೇನು ಶೇರ್ ಮಲ್ಪ್ಲೆ ತುಳು ತಗಲೆಗ್ ಬೊಕ್ಕ ಎರೆ ಗೊತ್ತುಜ್ಜಿ ಕರಂಡೆದ ಬಗ್ಗೆ ಅಗಲೆಗ್ಲ ಒಂಜಿ ತೆರಿಲೆ ಕಾಂಡು ಟ್ರೆಡಿಷ್ನಲ್ ಉಪ್ಪಾಡು ಅಂಚೆನೆ ಕಮೆಂಟ್ಲ ಮಲ್ಪ್ಲೆಂಕ್ ಆಯ್ನಾತ್ ಬೇಗ 10K ಮಲ್ಪರ್ ಬಂದು ಎನ್ನುವೇನು ಅಂಚ ಸ್ಟೋರ್ ಮಲ್ತದು ಅಟ್ಟೋಡು ಮತ್ತು ಅದು ಒಂದಿತ್ತೇರು ದುಂಬು ಪುಡಾಯಿಡು ಮತ್ತು ಕೊಯ್ದು ಕನ ಒಂದಿತ್ತೇರು ಕರಂಡೆ ಇತ್ತೆ ಇಜ್ಜಿ ಕರಂಡೆ ಆಂಡಿತ್ತೆ ಒಂದೇನು ಯಾನು ಕ್ಲೋಸ್ ಮಲ್ತದು ಒಂಜಿ ಕುಂಟು ಪಾಡ್ದು ಮಿತ್ತು ಗಟ್ಟಿ ಕಟ್ಟದು ದಿವೊಂದುಲ್ಲೆ ಹಿಂಗದ ಬೆಳ್ಳುಳ್ಳಿದ ಆ ಉಪ್ಪಾಡ್ದ ಮತ್ತು ಕಮ್ಮೆನ ಬರೋದುಂಡು ಇಂಚೆನೆ ಸ್ಟೋರ್ ಮಲ್ತು ದೀಪಿನ ಉಪ್ಪಾಡನು ಒಂತೆ ಪಾಡ್ದಿನ ಟಸರ ಅದು ಇಂಚ ದಿವೊಂದುಲ್ಲೆ ಯಾನು ಇಜಿಂಡ ಬೇತೆ ಮೆಥಡ್ ಉಂಡು ಐಕ್ ಮತ್ತು ಪಾಡ್ರೆ ಉಂಡು ಸ್ಟೋರ್ ಮಲ್ಪುನೆಕ್ ನಾನು 2 ದಿನ ಬುಡ್ದು ತೂಕ ಎಂಚಾತಂಡು ಬಂದು ಹುಳಿ ಕರಂಡೆದ ಉಪ್ಪಾಡು ಇಷ್ಟ ಒಂದೇನು ಎನಿಕಲೆಗೆ ಯಾನು ಲೈಕ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಕಮೆಂಟ್ ಮಲ್ಪ್ಲೆ ಥ್ಯಾಂಕ್ ಯು.